ಎಸ್ ವೀಕ್ಷಕರೇ ಶೀನಪೆಂಚನೆ ವೆಂಕಪ್ಪೇರೆ ಒಂಜಿ ಗ್ರಾಮೀಣ ಪ್ರತಿಭೆಲ ಭಾರಿ ಎಡ್ಡೆಗೆ ಒಬ್ಬಂದಲ್ಲಾರೆ ನಿಕ್ಲೆಗೊಂದು ಹೊಸ ಅನುಭವ ಅದೇ ಏನ್ ಚಾಪುಂಡು ಅಂಕಲ್ ಬಣ್ಣಾನಿಗೆ ಎಲ್ಪುಡು ಅಂತ ಎಂಕ್ಲ ಅಗ್ಗೆ ಎಲ್ಪುರ ಫರಕೆ ಅಂಡದು ಎಂಕ್ಲ ಎಂಡೆಟ್ಟು ತಿಕ್ಕನ ದುಡ್ಡುನು ದಾನ ಎಲ್ಪುಡು ನಮಗೆ ಸಾಲು ನಾದೊಂದುಲ್ಲಿ ಅವಂತ ఆయన ಸಾಲ ಸಂದಾಯರಂಡು ಬೊಕ್ಕ ಯಾನೊಂತೆನ್ನ ಬುಡೆ ದಿನ ಬಂಗಾರ ಅಡವದಿತ್ತೆ ಗಂಗಾ ಸರ ಅಂತ ಅಂತ ಐನು ಬಿಡ್ಪಾಯರಂಡು ನಿಕ್ಲೆ ತಿಕ್ಕು ಗೊತ್ತಿತ್ತದೆ ಅಡವದಿತ್ತೆ ಮತ್ತೆ ತಿಕ್ಕು ಎಂಕಲ್ ಬರ ಅಗ್ಗೆ ಎಲ್ಪುರ ಪಂಡದು ಬೈದವ ನಮ್ಮ ದೈವ ದೇವರುಲ್ಲ ಇರತ್ತೆ ಬೊಕ್ಕ ಎಂಕಲ್ ಕಾಪು ನಿಖಿಲ ತುಂಬದ ಸವಾಲು ಪಿಲಿಕ್ ಬೋಲ್ಡ್ ಪೇಂಟ್ ಹಾಕಂಡ ದಾದ ಹಾಕೊಂಡು ಬೋಲ್ಡ್ ಪಾಯಿಂಟ್ ಖಾಲಿ ಹಾಕೊಂಡು ಮಂಡೆ ಕುಟ್ಟೆ ಉತ್ತರ ಐತಿ ಈತ ಬಿಲ್ಡಪ್ ಕ್ವಶನ್ ಪೇಂಟರ್ ಗಿರಿದಾರ ಲೆಕ್ಕ ಬನ್ನಿ ದಾನೆ ಕೇಂದ್ರ ಪ್ರಶ್ನೆಗೆ ಮಾತ್ರ ಎದುರು ಹಿರಿಯಾಕಲಿನ ತೂವ ಆಗ್ಬೇಕ ನಾನು ಗುತ್ತಿಗಾರರು ಗುತ್ತಿಗಾರಲ್ಲ ನಮ್ಮ ಕಾಪುಜಿ ಬಿಪಿ ರೇಜ್ ಅಂಚೆನೆ ಎನ್ನ ಸವಾಲು ಪಿಲಿಕ್ ಗೋಲ್ಡ್ ಪೇಂಟ್ ಹಾಕಂಡ ದಾದ ಹಾಕೊಂಡು ಆಪ್ಷನ್ಸ್ ಸ್ಕ್ರೀನ್ ದ ಮಿತ್ ಬರೋದುಂಡು ಆಪ್ಷನ್ ನಂಬರ್ 1 ಪಿಲಿ ಬುಲಿಪುಂಡು ಆಪ್ಷನ್ ನಂಬರ್ 2 ಪಿಲಿ ನೇರ್ಪುಂಡು ಆಪ್ಷನ್ ನಂಬರ್ 3 ಪಿಲಿ ಕೆರ್ಪುಂಡು ಆಪ್ಷನ್ ನಂಬರ್ 4 ಪಿಲಿ ಬೋಲ್ದ ಹಾಕೊಂಡು ಪಿಲಿಕ್ ಬೇಜಾರ ಪಿಲಿ ಬುಲಿಪುಂಡು ಆತಿ ಇಚ್ಚಿ ಅನ್ನ ಪಿಲಿ ಬುಲಿಪುಂಡು ಬೊಲ್ತು ಪಾಯಿಂಟ್ ಎಂಕಪ್ಪ ನಿಕ್ಕು ಗೊತ್ತುಂದಿ ಪಿಲಿ ಬುಲಿಪುಂಡು ಪಿಲಿ ಬೊಲ್ತು ಪಾಯಿಂಟ್ ಕೊಡ ಪಿಲಿ ಬೊಲ್ತು ಹಾಕೊಂಡು ನೀಕು ಸ್ವಯ ಜಬ್ಬಜ ಪಿಲಿ ಬೋಲ್ದ ಹಾಪುಂಡು ಪಿಲಿ ಬುಲಿಪುಂಡು ಈ ಎರಡು ಮಾತೇರ್ನು ಮಾರ ಎಂಚಿನ ಪಿಲಿ ಬೋಲ್ದ ಹಾಪಿ ಪಿಲಿಕ್ ಬೋಲ್ತು ಪಾಯಿಂಟ್ ಕೊಡ ಈರ್ ನಂಟು ಮಾತೇರ್ನು ಕೆತ್ತಾಂಡೆ ಕುಲ್ಲವೆ ಎಂಕಪ್ಪ ಮಾತೇರ್ರ ಬಲ್ಲಿ ನಿಕ್ಲಿ ಎಂಕಪ್ಪ ಎಂಗ್ ಗೆಬ್ಬುದಿ ಎಂಕಪ್ಪ ನೀ ಕಾನೇರ ಪೊರ್ಲುಡು ನಿರ್ಮಲಡು ಕೊಡ್ತೆ ಅಂಚನೆ ಕೊರ್ವೆ ಅವು ಕೊಡ್ತಾಟದವಲ್ಲತ್ತ ಅವು ನಿನ್ನ ತಪ್ಪುಯ ಲಾಕ್ ಮಲ್ಕೊಡೆ ಲಾಕ್ ನಿನ್ನ ಅಮ್ಮೇರಿಗೆ ಮಲ್ಪ ಮಾಡಿ ಬತ್ತರ ಎಂಕಲ್ ಈ ಅಪಗದಾದ ಬನ್ನಿ ಇನಿ ಅಮಾಸೆ ಇನಿ ಕೆಮ್ಮೈರೆ ಕಾದರೊಂದು ಬನ್ನಿ ಯಾನು ಪಂಡ ಎಂದು ಕಾವೇ ಕಾದರೊಂದು ಬಂಡಿ ಅವತ್ತ ನನಗೆ ಜಟಪಟಿ ಆಯ್ನಿ ಯಾನು ಬಣ್ಣ ಎಂಕಪ್ಪ ತೂಲ ಪಿಲಿ ಬುಲಿಪುಡು ದಾಯಿ ಇತ್ತೆ ಪಿಲಿಕ್ ಬೊಲ್ದು ಪಾಯಿಂಟ್ ಹಾಕನ ಬುದಿಪೆ ಈ ನಮ ಮಾತೇರ್ಗ ನಮ್ಮ ಮಾತೇರ್ಗ ವೈವಾಡ್ರಿ ನೆರ್ಪುಣ ಪಂಡ ಎಂಜಿನೆ ಎಂಚಿನ ಚೂರು ಕಾಪಲಿ ಅಂಕರ ಬಾರಿ ಜೋರು ಪ್ರಶ್ನೆಗೆ ಉತ್ತರ ಕೊರ್ನೆಟ್ ಎಂಕ್ಲ ಕಾಪಿ ಜನ ಎಂಕ್ಲ ಕೊರ್ನೆಟ ಕಾಪಿ ಪಿಲಿಕ್ ಬೊಲ್ದು ಪಾಯಿಂಟ್ ಹಾಕನ ಪಿಲಿತ ಗುರ್ತಾತಿಕೊಂಡೇರೆಗ್ಲ ಅಂಚ ಪಿಲಿಕ್ ಬೇಜಾರಾಪುಂಡು ಪಿಲಿ ಬುಲಿಪ್ಪುನು ಎನ್ನ ಮರ್ಯಾದೆ ಎತ್ತೇರು ಮಂಡದು ಅಂಚಾರ ಹಾ ಪಿಲಿಕ್ಕಲ ಮರ್ಯಾದೆ ಪಿಲಿಕ್ ಬೇಜಾರಾಪುಂಡು ಪಿಲಿ ಬುಲಿಪ್ಪುಡು ಬುಲಿಪಾಡ್ ಸೈಯಡೋ ಪಿಲಿ ಬುಲಿಪ್ಪುಂಡು ವಾಡಂಚ್ ಪಿಲಿ ಬುಲಿಪ್ಪುಂಡು ಲಾಕ್ ಆನ್ ಪಿಲಿ ಲಾಕ್ ಆತ ನಿನ್ನ ಈಶ್ವರನ ಲಾಕ್ ಆನ್ ಪೆತ್ತೆ ಪಿಲಿ ಲಾಕ್ ಸೆಕೆಂಡ್ ಜನ ತಿರ್ಕದ ಗುಲ್ಯ ಇಂಚೆ ಕರ್ಗಿಯಾ ಓಲೆ ಮಾರೆ ಅಂದು ಎಂಚಿನ ಕುಚ್ಚಿ ಪೇರೆಗೊಳ್ಳುದು ಅಲ್ವಾ ಯಾಕಾಡ್ ತಂಗಿತ್ತು ಅಂದಲೆ ಅಮಸಗಾನಿ ಘೋರಿ ಯಾಂದನೆ ಮನಿ ಪೂಜೆ ಅಂದಾನೆ ಯಾಂದನೆ ಮರ್ಲೇನಾ ಎಂಕಲ್ದಾಲ ಪಂಡಿಜ ಅಂಚ ಅಂದೀರು ನೆರ್ಪೆ ಎಲ್ಲ ಇದು ಅಮಾಸೆ ಒಂಜಿ ಕಟ್ಟ ಉಂಡು ಬೇರೆ ಇರ್ಬಲೆ ಇಲ್ಲ ಮಣಿಪುರ್ಚ ನಾನು ತೆಗೆಯಲ್ಲ ಪೋ ಮಣಿಪುರ್ಚ ಲಾಕ್ ಮನ್ಪೆ ಲಾಕ್ ಮನ್ಪೆ ಏರು ಲಾಕ್ ಮಾಡ್ತೀವಿ ಪಿಲಿ ಬುಲಿಪುಡ ಧ್ಯಾನ್ ಬುಲಿಪೆತ್ತೆ ಈ ಲಾಕ್ ಮಾಡ್ತೀವಿ ಕೊಂಚ ತರ್ಕೊಳ್ಳೊಂಜಿ ಕೈಟ್ ಕೊರ್ಲಿ ಅಂಕಲ್ನ ಆಪಶಿ ಪಿಲಿ ಬುಲಿಪುಡು ಬುಲಿಪಾಡಂಚ ಅಂತ ಬರ್ದು ಬುಲಿಪಾಡ್ ಸೈಯಡಂಚ ಏನ ಪ್ರಶ್ನೆ ಉಂಡು ಸಂತೆ ಉತ್ತರ ಪ್ರಶ್ನೆಗೆ ಎಂದಾತುಂಡೆ ಪ್ರಶ್ನೆ ಹೂವು ಪಿಲಿಕ್ ಬೊಲ್ದು ಪಾಯಿಂಟ್ ಹಾಕನ ಪಿಲಿ ದಾನೆ ಹಾಪುಂಡು ಪಿಲಿಕ್ ಬೊಲ್ದು ಪೇಂಟ್ ಹಾಕನ ಪಿಲಿ ದಾದ ಹಾಪುಂಡು ಪಿಲಿ ಬುಲಿಪುಡು ಉಂಟು ಪನ್ಪೆ ನಮ್ಮ ಸ್ಪರ್ಧಿಲ್ ಗೊರ್ನಂಚಿತಿ ಉತ್ತರ ಪಿಲಿ ಬುಲಿಪುಂಡು ಈ ಆನ್ಸರ್ ಸರಿ ಅಂತೂಕ ಲಾಕ್ ಮಂದೊಂದುಂಡೆ ಬೆಂಗಪ್ಪನ ಪ್ರತಿ ಪ್ರಶ್ನೆಲ್ಲ ವಿನ್ನ ಒಂದು ಬರೋದಿಲ್ಲ ಖಂಡಿತವಾದಿಲ್ಲ 6 ಪನ್ನ ಆನ್ಸರ್ ಶೀನಪೇರ್ ಪನ್ನ ಆನ್ಸರ್ ಒಂದು ಸರಿ ನಿನಗೆ ತೋಜುಂಡ ಅದು ಎಂಕದಲ್ಲ ಆಯ್ತು ಸಮಾಧಾನ ಹೆಚ್ಚು ಅವು ಸರಿ ಹತ್ತು ಬೇರೆ ಅವ್ರನ್ನ ಒತ್ತಾಯಗೋಸ್ಕರ ಇರ್ಮಿನಿ ಇರ್ನ ಆತ್ಮಸಾಕ್ಷಿಗೆ ದ್ರೋಹ ಮಾಡ್ತಾರೆ ಆತ್ಮಗೂ ತೂದಿಲೆ ಅವು ತಪ್ಪು ಅವು ಪಿಲಿ ಬುಲ್ದಾಪಿನಿ ಬೇರೆ ಇವ್ರ ಆತ್ಮ ವಂಚನೆ ಮಾಡ್ತಾರೆ ಇಜ್ಜಿ ಆತ್ಮ ಇಂಚನೆ ಉಪ್ಪಾಡು ಯಾನು ವಂಡನವೆ ವಾಯ ಬಣ್ಣವು ಸರಿ ಹತ್ತವು ಗಾಯ ನಿರ್ಧಾರಕ್ಕೆ ಬರ್ತಿದ್ದಾರೆ ಮತ್ತೆ ಪಿಲಿ ಬೇಜಾರಾಪುಂಡತೆ ಐಕೆ ಮರ್ಯಾದೆ ಬಾಪುಂಡತೆ ಬುಲ್ದಾಯಿ ಬೆಟ್ಟಿಗೆ ಓಕೆ ಶೀನಪೇರ್ ಬೊಕ್ಕ ವೆಂಕಪೇರ್ ನಡಟು ಏತು ಮಚ್ಚ ಮಚ್ಚಿತ್ತನ ನಾಡಲ್ಲ ಅಕಲ್ ಒಂಜಿ ನಿರ್ಧಾರಕ್ಕೆ ಬೈದೇರು ವೆಂಕಪೇರಿಗೆ ಒಂಚೂರು ಮನಸ್ಸಿಗೆ ಬೇಜಾರಿತ್ತನ ನಾಡಲ್ಲ ಎಂಕಲ್ ಪಿಲಿ ಬುಲಿಪುಣು ಪನ್ಪನೇನು ಲಾಕ್ ಮಲ್ತಾ ಅಂಜದು ಪುನಗ ನಿಖಿಲ್ ಪನ್ನ ಆನ್ಸರ್ ಸರಿ
ಬೊಕ್ಕ ಬಗಲಿಯ ಕಾಡು ಎಂಚಯ ಅವು ಸರಿ ಎಂಚಯ ತಾನೆ ಸರಿ ಎತ್ತು ಮಾರ ಅವು ಯಾನು ಬಣ್ಣವೇ ಸರಿ ಈ ಬಣ್ಣ ಸರಿ ಆಯ್ತಾ ಈ ಬಣ್ಣ ಎಂಜಿನ ಸರಿ ಪಿಲ್ಲಿ ಬೋಲ್ತಾಪು ಪಿಲಿ ಬಲ್ತಾಪುಂಡು ಅತ್ಯ ಆಯಗಾವು ನಿಕ್ಕದಾನೆ ಅಕ್ಕಿ ನಿಕ್ಕ ಕೈಪುಂಡ ಕಾಸಿಕ್ನ ಬಗ್ಲ ಅಂದೆ ಕುಳ್ಳು ಹಾ ಆವ್ ಆವ್ ಅಣ್ಣ ಮಾತಾದಕ್ಕೆ ಲಂಚನೆ ಆವ್ ಆವ್ ಬೇರೆ 444 ಅಯ್ಯೋ ಪೈಸೆ ಅಯ್ಯೋ ಪೈಸೆ ಇಜ್ಜಾವ ಪರಕೆ ಎನ್ನಿದಾತನ ಅಯ್ಯೋ ಐಸ ಡಬ್ಬಿ ಕಂಗ್ರಾಚುಲೇಷನ್ ಈ ಭಾಷೆ ಅಲ್ಲಿ ಕಲ್ತೀನಿ ಉರುಡಿ